ಅಜ್ಜಿ ನಾಕಲ್ನ ಬರೋ ಹರಿಕತೆ ಒಂದೊಂದು ಸೋಯಾ ಸುಕ್ಕ ನೈ ಸೋಯಾಬೀನ್ ಪುರ ನಮ್ಮ ತುಳುನಾಡದ ದೈವ ದೇವರನ್ನ ಕಾರಣಿಕ ಏತುಂಡು ಬಂದ್ಪುನೆ ಕೊಂಚ ಸಾಕ್ಷಿ ಇದೆ. ಹಾಯ್ ಮಾತೆರೆಗಲ ಸೊ ಇನಿತ ವೀಡಿಯೋ ಒಂಚೂರು ಧಾರ್ಮಿಕವಾದುಂಡು ಅಂತೆ ದಾದ ಪಂಡ ಇನಿ ಎಂಕುಲು ಹಸ್ಬೆಂಡ್ ಅಕ್ಕನಿಲ್ಲಾಗ ಬೈದ ಸೊ ಮುಲ್ಪ ಮಂತ್ರದೇವತೆ ಅಪ್ಪೆನ ಪ್ರತಿಷ್ಠಾಪನೆ ಮನ್ಪೆರೆ ಮೂಲು ಪಂಡ ತಾರೇಜಿದ ಆರಾಧನೆ ಮಂತೊಂದಿತ್ತ ಅಂಚ ಇನಿ ಬೈತ ಪ್ರತಿಬಿಂಬನ ಪ್ರತಿಷ್ಠಾಪನೆ ಮನ್ಪೆರೆ ಸೊ ಅಂಚ ಎಂಕ್ಲು ಇನಿ ಕಾಂಡೆ ಬೇಗ ಬೈದ ಸೊ ನಿಕ್ಲು ಪ್ರೀವಿಯಸ್ ವೀಡಿಯೋ ಮುಲ್ ತೂದುಪ್ಪರು ಮುಲ್ತ ಏನು ಪೂಜೆದ ಮಾತ ಏನು ಪಾಡ್ದಿತ್ತೆ ವೀಡಿಯೋಕ್ಕೆ ಗೊತ್ತುಪ್ಪು ನಿಗಲಿಗೆ ಕೆಲವೇರೆಗೆ ಪಂಡ ಪೊಸತ್ತು ವ್ಯೂವರ್ಸ್ನಾಗಲಿ ಗೊತ್ತುಪ್ಪ ಅಂದು ಸೊ ತುಂಬದ ವೀಡಿಯೋ ಪರ ತಗೊಂಡು ಗೊತ್ತಾವು ಸೊ ಅಂಚ ಮುಲ್ಪ ಎಂಕುಲು ದೇವರನ್ನ ಬಕ್ಕ ದೇವರನ್ನ ಪೂಜೆದ ಪೂರ ಲಾಸ್ಟ್ ಟೈಮ್ಲ ಪಾಡ್ದೈತಿ ವೀಡಿಯೋ ಸೊ ಇಂತೆ ದಾದ ಪಂಡ ಕಾಣೆ ಎಂಕುಲು ಬೈದೆ ಎಂಕ್ ದಾಲ ಬೇಲೆ ಇಜ್ಜಿ ಪಂಡ ಪೂರ ರೆಡಿ ಆತಂಡು ಚೂರು ಚೂರು ಅಂತೆ ಎಲ್ಲೆಲ್ಲಿಯ ಬೇಲೆ ಪೂರ ಮಂತೊಂದುಲ್ಲೆ ಆತೆ ಆಯ್ರದ ಬಕ್ಕ ಪ್ರತಿನಿತ್ಯ ಆಪಿನ ಶುಕ್ರವಾರದ ಪೂಜೆಲ್ಲ ವಿಶೇಷವಾದಿತ್ತು ನೀನು ಕಾಂಡೆ ಅಂಚ ಬಕ್ಕ ಆಯ್ರದ ಬಕ್ಕ ಅಪ್ಪೆನ ಮನೆ ಮಂಚವು ಮಂತ್ರದೇವತೆ ಅಪ್ಪೆನ ಪೊಸತ್ತು ಪ್ರತಿಷ್ಠಾಪನೆ ಮನ್ಪೆರೆ ಇನ್ನು ಪ್ರತಿಬಿಂಬ ಪುರ ಪೊಸತ್ತು ಕಂತಿದ್ದೀತಿರ್ತುಲ್ಲಿ ನಿಕ್ಕಲು ಈ ವಿಡಿಯೋ ತೂಲಿ ಲಾಸ್ಟ್ ಮುಟ್ಟ ವೀಡಿಯೋ ಸ್ಕಿಪ್ ಮನ್ಪೋಚಿ ಸೊ ಯಾನು ವೀಡಿಯೋನ ಕಂಟಿನ್ಯೂ ಮನ್ಪುವೆ ತೂಕ ಸೊ ನಿಕ್ಲು ಮುಲ್ಪ ತೂವೊಂದು ಉಪ್ಪುವಾರು ದುವೆ ಪೊಸತ್ ಅಪ್ಪೆನ ಪ್ರತಿಬಿಂಬ ಸೊ ತುಲೆ ಮಂತ್ರದೇವತೆ ಅಪ್ಪೆನ ಮನೆ ಮಂಚೋ ಪೂರ ಪೊಸತ್ ಸೊ ಒಂದೇನು ಪ್ರತಿಷ್ಠಾಪನೆ ಮನ್ಪೆರ ಉಂಡು ಸೊ ತೂಕ ಆಂಟಿ ಹಾಯ್ ಮನ್ಪ್ಲೆ ದೀಕ್ಷೆ ಕೊಡ್ತೀರಾ ಆರೆಂಜ್ ಮಾಡ್ತಾರೆ ಇರ್ಲ ಸೇಮ್ ಟು ಸೇಮ್ ಅಂಚ ಸೇಮ್ ಟು ಸೇಮ್ ಬಡ ಪುಣದೆ ಬಡವು ಸೊ ದೇವನ ಕಾಂಡದ ಪೂಜೆ ಮಾತಾಂಡು ಕಾಂಡಿದ ದೇವರನ್ನ ಐದು ಬಕ್ಕ ಒಂಜಿ ಚಾತ ಅರೇಂಜ್ಮೆಂಟ್ ಉಂಡು ಪಂಡ ಕಾಂಡೆ ಒಂಜಿ ಚಾ ಅವಡತೆ ಅಂಚ ಚಾಕ್ ಸೇಮೆ ಇಡ್ಲಿ ಸಾಂಬಾರು ಪೂರ ಇಲ್ಲಡ್ ಮಂತೀನಿ ಸೊ ಪೂರ ಸ್ಪೆಷಲ್ ಉಂಡು ಇನಿ ಅಂಚ ಯೂಸ್ ಆ್ಯಂಡ್ ಥ್ರೋ ತಿನ್ಪುಂದು ತಕ್ಕುನಿ ಪೂರ ಚಾಕ್ಲಕ್ಕಲೆ ಬಲ್ಲೆ ಅರ್ನೇಪಲ್ಲ ಚಾರು ಒಂದು ಎಪ್ಪುನು ಪಾಡಿ ಹೆಂಗ್ ಕೊಂಚ ಪ್ಲೇಟ್ ಕೋರ್ ಬಾಲೆ ಫಸ್ಟ್ ತುಲೆ ಮೇರು ಉಜಿರೆ ಹಿಡಿದು ಸುರೂಕು ಚಾಪರ್ರೇನೆ ಬೈದೀನಿ ಅಲ್ಲ ಏರೇ ಫೋನ್ ಬರ್ಪಿನ್ ಅಮೃತ ಬರ್ತಾನೆ ಆಂಟಿ ಎಂಚಾತಂಡು ಸೇಮೆದಡ್ಡೆ ಅಲ್ಲೇ ಪೋಯಿನಿ మీరు పాతిరుజిరు మారే కొని పల్ని ఎంచాతన అంది దాయల ఆపుజి పల్ని సార్ ఎంచాతండి నమ్మ సార్ నమ్మది హాయ్
ಭಾರಿ ಶೋಕದ ಸಪತ ಸೀರೆ ಸಪತಲ್ಲ ಶಿವರಾತ್ರಿ ಅಂಚನೆ ಪೂರ ಪೂರ ಕಾಂಡಿದ ಪ್ರಾಂಡ್ ನನ್ನ ದೇವದೇವಿಯರ್ನ ಪ್ರತಿಷ್ಠಾಪನೆ ಉಂಡಪ್ಪೆನ ಸೊ ಅವೇನು ಮಾತ ನಮ್ಮ ತೂದು ಬರಕ ಸೊ ನಿಖಿಲ ತೂಲೆ ಬಲೆ ಸ್ವಾಮಿ ದುಮ್ಮತ್ತ ಮಹಾಗಣಪತಿ ಕದ್ರಿ ಮಂಜಾತ ದೇವರು ಮದಿಪೌಂಡು ಗೋಳೂರಮ್ಮ ದುರ್ಗಮ್ಮ ಹೆಕ್ಕಿಡಬೆಂಬೀರು ಷೌಡಭಾಗಣಪತಿ ಮದಿಪೌಂಡು ಜಲ ತುದಿನೇತ್ರ ವೃತ್ತಿಪಿಳ್ಳಾಗಿ ಹೇಪಕರವಾದ ಏರ್ವಸಿಗಳು ಉಪಕರ ಮಾಹಿತಿ ಬಿಟ್ಟುಕೊಂಡು ಅಧಿಕಾರಪಕರವಾದ ಕುಲತ ಏಕನಾಥೇಶ್ವರ ದೇವರು ಮದಿಪೌಂಡು ಕುಟುಂಬದ ತಗೇತಂಗಡೆ ದುಮ್ಮದಿಪ್ಪವುಂಡು ಈ ಮನ್ನಡ ಅಧಿಕಾರ ಅಪ್ಪೆ ಉಳ್ಳಾದಿನ ದುಮ್ಮದಿಪ್ಪವುಂಡು ಅಧಿಕಾರಪಕರವಾದ ಧರ್ಮದೇವತೆ ಕಲ್ಲುಟ್ಟಿಲ್ಲ ಅವೇಪಕರವಾದ ದೇವರಾಜ್ಯಗಳಿಗೆಲ್ಲ ಸ್ವಾಮಿತ್ವ ಮಂತ್ರ ದೇವರಾಜ್ಯಗಳು ಗುರುಪೂರ್ಣ ಉಪದೇಶ ಪ್ರಕಾರವಾದ ಈ ಮನ್ನಡ ಪ್ರಕಾರವಾದ ನನ್ನ ಬುದ್ಧಿಕನ್ನಡ ಹೊರಡಿಸಿನ ದೇವನು ಅಧಿಕಾರ ಪ್ರಕಾರವಾದ
ಅಲ್ಲ ಕೂಡ ಡ್ಯಾನ್ಸ್ ಸ್ಟೇಜ್ ಸ್ಟೇಜ್ ಅಲ್ಲ ಅಲ್ಲ ಸ್ಟೇಜ್ ಡ್ಯಾನ್ಸ್ ಕೊಕ್ಕದಲ್ಲಿ ಗುಳ್ಳಿ ಏಳು ಪ್ರಾಯ ನೆಲ್ಪ ಪ್ರಾಯಸ್ತ್ರ ಮುಟ್ಟಕು ಬೋರಿ ಬತ್ತದ ತಲೆಬೇರಿ ಬಗ್ಗಾದ ಮಲ ಪ್ರಚಿತ ವ್ಯವಕ್ತಿ ಬುಡಕದ ಮಾಡ್ತಾನೆ ಸ್ವಾಮಿ ಅಪ್ಪ ಸತ್ಯಮಂತ್ರ ದೇವತೆ ತುಳುವನಾಡು ಪರಶುರಾಮ ಸೃಷ್ಟಿ ನಾಗನಡೆ ಪಂಚವರ್ಣದ ಈ ಪುಣ್ಯದ ಮನ್ನಡು ಜಾವರಾಣಿ ಕರಡು ಬತ್ತಿ ಹಿರಿಯಾಕಲ ಮನ ಭಕ್ತಿ ಕೊಲಿದಿ ಮನ್ನಡು ಊರುದರು ಉಂಗುಷ್ಟಮ್ಮ ಅಲಂದರಿನ ಮಾಶೇಷನ ಮಾಣಿಕ್ಯ ವೇಳೆ ಪಂಡೆ ವರ್ಷ ಮಾತ್ರ ಪ್ರಸಾದಿಸುತ್ತೇನೆ ಅಂಜಾದಿ ಪುನಗ ಇನ್ನಿತ
ಅಂದು ದೇವಕಿರತ ಕಟ್ಟ ಅಂದು ಅಂಚನೆ ದೈವದೇವರನ ಪ್ರತಿಷ್ಠಾಪನೆ ಪೊರ್ಲುಡೆ ಹಾಂಡೆ ಸೊ ನನ್ನ ಬೈಗಿನ ಬಿನ್ನೆರೆಗ್ ಪೂರ ಒನಸ್ಲ ಉಂಡು. ಮಧ್ಯಾಹ್ನದ ಒನಸಿತ್ತೆ ಗಂಟೆ 12 ಗಂಟೆಗ್ ಪೂರ ಮುಗಿದುಂಡು ದೈವದೇವರನ ಪ್ರತಿಷ್ಠಾಪನೆದ ಪೂಜೆ ಪೂರ ಹಾಂಡ್. ಸೊ ಐರ್ದುಂಬು ಎಂಕ್ಲೆಗ್ ಒಂಜಿ ವಸ್ತು ಕಂಡ್ರುಂಡು ಅವು ದಾದ ವಸ್ತು ಪಂದ್ ಯಾನಿಕ್ಲೆಗ್ ಪನ್ಪೆ ಏರ್ಲ ವೀಡಿಯೋನ್ ಸ್ಕಿಪ್ ಮನ್ಪೋಚಿ ಲಾಸ್ಟ್ ಮುಟ್ಟ ತೂಲೆ ಬಲೆ ತೂಕ. ಸೊ ಇತ್ತೆ ಎಂಕುಲು ಒಂಜಿ ಶಾಪಿಂಗ್ ಮನ್ಪೆರ ಪೋತ ಶಾಪಿಂಗ್ ಬಂಡ ದಾದ ಶಾಪಿಂಗ್ ಗೊತ್ತಿನ ದೇವೇರ್ನ ದೈವದೇವರಿಗೆ ಒಂಜಿ ಗಂಟೆ ಕಂಡ್ರೆ ವಿಷಯದ ಮನಿ ಕಂಡ್ರೆ ನೆಕ್ ಗಂಟೆನೆ ಪನ್ಪುನತ್ತ ಎಂಕುಲು ಜಾಸ್ತಿ ಅದು ಮನಿ ಪನ್ಪುನು. ಸೊ ಮನಿ ದಾದ ವಿಷಯ ಪಂಡ ವಿಷಯ ಹೆಂಚಿನ ಅಂದು ಪಂಡ ನಮ್ಮ ತುಳುನಾಡದ ದೈವದೇವರನ ಕಾರಣಿಕ ಏತುಂಡು ಪನ್ಪುನೆ ಕೊಂಜಿ ಸಾಕ್ಷಿ ಇದೆ ವಿಷಯ ಅಂದ್ ಪಂಡ ನಮ್ಮ ಇಲ್ಲಡ್ ರಡ್ಡ್ ದೈವನ ಆರಾಧನೆ ಮಂತೊಂದುಲ್ಲ ಎಂಕುಲು. ಇನ್ಫ್ಯಾಕ್ಟ್ ಮೂಜಿ ದೈವನ ಆರಾಧನೆ ಉಂಟು. ಒಂಜಿ ದೈವರಾಜ ಗುಳಿಗನೊಟ್ಟಿಗೆ ಅಪ್ಪೆ ಕಲ್ಲು ತೆಪ್ಪೆಲ್ಲ ಮಂತದೇವ ತೆಪ್ಪೆಲ್ಲ ಅಂಡ ಮಂತ್ರದೇವ ತೆಪ್ಪೆಗೆ ಸರಿಯಾಯಿನ ಮನೆ ಮಂಚವು ಪ್ರತಿಬಿಂಬ ಪೂರ ಇತ್ತಂಡು ಮಂತ್ರದೇವತೆನು ಒಂಜಿ ಮೂಜಿ ಕಣ್ಣದ ಪಲಟ ಆರಾಧನೆ ಮಂತೊಂದಿತ್ತ ದಾದನ ಇನಿಕಾನಗ ಅರೆಗೊಂಜಿ ಪ್ರತಿಬಿಂಬಡರಿನ ಆರಾಧನೆ ಮನ್ಪೊಡು ಬಂದು ಪ್ರತಿಷ್ಠಾಪನೆ ಮನ್ಪುನ ದಿನ ಈ ದಿನಟ್ಟು ಒಂಜಿ ವಿಶೇಷ ಆಯ್ನ ವಿಶೇಷತೆ ದಾದ ಅಂದ ಕೆಂಡ ಅರೆಗೆ ಮಣಿ ಒಂಜೇ ಮಣಿ ಯಾವು ಬಂದು ನಮ್ಮ ಇಲ್ಲದಕ್ಕೂ ಮಾತ್ರ ಇದ್ಯರ್ಥ ಬಂತಿತ್ತ ಕಲ್ಲುಟ್ಟಿ ಅಪ್ಪೆನ ಮಣಿಟೆ ಅವೇನು ಸುಧಾರ್ಪೋಲಿ ಬಂದು ಅಂಡ ಕಲ್ಲುಟ್ಟಿ ಅಪ್ಪೆನ ಮಣಿನ ಬತ್ತೊಂದು ಮಂತ್ರದೇವತೆ ಅಪ್ಪೆ ದರ್ಶನಗ ಉಂತುನಗ ಆಯ್ನಂಜಿತ್ತು ಒಂಜಿ ವಿಚಿತ್ರ ಅದುಲೆ ಎನ್ನ ಮಣಿನ ಈ ದಾಯ ಯೂಸ್ ಮನ್ಪುವ ಈ ದಾಯ ಉಪಯೋಗ ಪನ್ಪುವ ಪನ್ಪಿನ ಕಾರಣನದ ಅನ್ನ ಅತ್ತಂಡ ನಿಕ್ಕು ಬೋಡಿತ್ತಿನ ಮಣಿ ಬೇತೆನೆ ಪೊಸತ್ತೆ ಮಣಿ ಸೇರಡು ಪನ್ಪಿನ ಅಂಚಿತ್ತ ಉದ್ದೇಶನದ ಅನ್ನ ಈ ಮಣಿ
ದರ್ಶನ ಪಾತ್ರದ ಕೈಟ್ ಮಣಿ ಆಡೊಂದು ಪುನಗನೆ ದರಿದಿನೆಂತು ಚೂರು ಜೂಮ್ ಅಂತ ತೋಜಾಲೆ ದರಿದಿನೆಂತು ಉದುಪರು ವಾ ನಮ್ಮನೆ ಕ್ರ್ಯಾಕ್ ಬೋರ್ದು ಒಂದು ನಮ್ಮ ತುಳುನಾಡು ಉಪ್ಪುನಂಚಿತ್ತಿನ ದೈವ ದೇವರಿಗೆ ನಮಗೆ ಉಪ್ಪುನಂಚಿತ್ತಿನ ನಂಬಿಕೆ ಅಕಲ್ನ ಶಕ್ತಿ ಆಯ್ತಾ ನಿಜವಾಯಿ ನಂಚಿತ್ತಿನ ಒಂಜಿ ಆ ಶಕ್ತಿಗೆ ಸಾಕ್ಷಿ ತಿರ್ತುಬೂರಂದೆ ಬರೇ ಕೈಟ್ ದರ್ಶನ ಪಾತ್ರಿ ಮಣಿ ಆಡ ಒಂದು ಪುನಗ ತನ್ನಾತಿಗೆ ದರೀನಿ ದರ್ಶನದ ನಡುಟೆ ಐದು ಬಕ್ಕ ಅಕ್ಕಲು ಕನ್ನದಿತ್ತಿನ ಮನಿಟೆ ದರ್ಶನ ಮಂತದ ಐದು ಬಕ್ಕ ಪ್ರತಿಷ್ಠಾಪನೆ ಮಂತಿನೇನು ಪೂರ ಕೆಲಸ ಪೂರ್ತಿ ಆಂಡ್ ಅಂಡ ಒಂಜಿ ಮಣಿಯೇ ಯಾವು ಬಂದಿತ್ತನ ಅಂಡ ಇನ್ನಿ ರಡ್ಡು ದೈವಗುಲ ಹೊಸತ್ತು ಮಣಿ ಕನಪನಂಜಿತ್ತಿನ ರೀತಿ ಆಂಡ್ ಒಂದು ದರಿದಿನ ಒಂಜಿ ರೀತಿನ್ ತೋಂಡ ದೋಲನ್ನ ಬೂರ್ದು ದರಿದಿನ ಬಂದ್ವೇರು ಅಂಡ ನಿಜವಾದ ಕಾಲಿ ಆಡನಗ ಬೂರಂದೆ ಕೈಟ್ ಎತ್ತಿನಡೆಗೆ ಒಂಜಿ ಕ್ರ್ಯಾಕ್ ಬೋರ್ದಿನಿ ಸೊ ಅಂಚಾದ ನಿಮ್ಮೊಂಜಿ ಮಣಿ ದೆತ್ತೊನೆರೆ ಬೈದ ತೂಕ ಆ ರೀತಿದ ಮಣಿ ತಿಕ್ಕೊಂಡು ನಾವೇನು ಪಿರ ಬತ್ತೊಂದು ಬೈದ నేను ಕೊರ್ತು ಒಂಜಿ ಬೇತೆ ಮಣಿ ದೆತ್ತೊಂದು ಬಲೆ ರಡ್ಡ ಆವಡು ಒಂಜಿ ನಿಜವಾದ ಒಂಜಿ ಕನಕ ಬಂದು ಇತ್ತನು ವಿಷಯಡ್ ಅರೆಗೆ ಒಂಜಿ ಮಣಿ ಸಪ್ರೇಟ್ ಮನ್ಪೋಡು ಬಂದು ಅಂಡ ಮಣಿದಾಯಗೆ ರಡ್ಡು ಒಂಜಿ ಯಾವ್ಜ ಒಂಜಿ ಎಟ್ಟೆ ಸುಧಾರ್ಪೋಲಿ ಆತ ಬಂದು ನಾನು ಒಂಜಿ ಸುಧಾರ್ಪೋಲಿ ಬನ್ನಿ ರಡ್ಡೆಕ್ಲ ರಡ್ಡು ಹೊಸ ಮಣಿ ಬರ್ಪಿಲ್ಲ ಕಾರಣ ಅದನ್ನೊಂಜಿ ಚಮತ್ಕಾರ ತೊಂದರೆ ತೂಕ ಮೂಲು ದುರ್ಗಾ ಪರಮೇಶ್ವರಿ ಬಂದ ಆಯ್ತಾ ಒಂದು ದೆಪ್ಪು ವಿಡಿಯೋ ದೆಪ್ಪು ಸರಿ ಅದು ಶಾಪಿಂಗ್ ಪಂಡ ದೇವೇರ್ನ ಐಟಮ್ ಪುರದ ತಂದಾಂಡಿತ್ತೆ ಎಂಕು ಪೋಂದುಲ್ಲ ಇಲ್ಲ ಪೋಂದುಲ್ಲ ₹300 ನಮ್ಮನೆ ಇತ್ತಲ್ಲ ಸೊ ಎಂಕುಲು ದೇವರಿಗೆ ಬೋಡೈನ ಪತೊಂದು ಬತ್ತ ವಸ್ತುನ ಇಲ್ಲಡೆ ಬನ್ನ ಬಿನ್ನೇರು ಪಾಂತ ಪೋದ ಆತನ ಬೈದಿನ ಹಾಕಲು ಸೊ ಪೂರದಲ್ಲಿ ಮಧ್ಯಾಹ್ನ ಪೊರ್ತುಗು ಚೇದಿರು ಸುಸ್ತಾದು ಅಂತೆ ಮಧ್ಯ ಮೀರ್ ಜೊತೆ ಆಯ್ತುಲೆ ಏಡಂಬೆ ಬೈಪವನು ಇತ್ತೆ 3:30 ಗಂಟೆ ಸೊ ಇತ್ತೆ ಒಂಜಿ ಚಾ ಪರಂದುಲ್ಲ ಫ್ರೆಶ್ ಚಾ ಅರೆಂತುಲೆಗೆ ನನ್ನ ಬಯ್ಯಗದಾದ ಅಗೇಲುಂಡು ಬಯ್ಯ ಅಗೇಲುಂಡು ಇತ್ತ ನನ್ನ ಬಯ್ಯದ ಬೇಲೆ ಪುರ ರೆಡಿ ಅವನನ್ನ ಆಯ್ತುಲ್ಲ ಕುತ್ಕೊಂಡು ಇನಿ ಎಂಕಲ್ನ ಪೂಜೆ ಪುರ ಆಂಡ್ ದೇರ್ನಲ್ ಪೂರ ನೇ ಎಂಕಲ್ನ ಯೂಟ್ಯೂಬರ್ ಮೈಪತ್ತೊಂದು ಬೀದರ್ ಜಾಲ ಅಡಿಪೆರೆ ತುಲೆ ಪೂರ ಬಿನ್ನೇರು ಪೂರ ಪೋತಿರು ಪೂರ ಖಾಲಿ ಅಲ್ಲಮ್ಮ ಹಾಯ್ ಒನ್ ಪ್ಲೇ ಹಾಂ ಹಾಯ್ ಒನ್ ಪ್ಲೇ ತುಲೆ ನೀ ಪೂರ ಆಂಡ್ ಪ್ರತಿಷ್ಠಾಪನೆ ಪೂರ ಎಂಕಲ್ನ ಇಂಚ ಪೂರ ನನ್ನ ಬೇಲೆ ಆಂಡ್ ನನ್ನತ್ತೆ ಬೈಯಾಗ ಅಗೇಲಿಗೆ ಪೂರ ರೆಡಿ ಆವೊಂದುಂಡು ಅಂಚೆ ಪುನಗ ಅಂಗಣ ಪೂರ ಕ್ಲೀನ್ ಆವೋಡು ಅಂಚೆ ಎಂಕಲು ಮೈರೇನು ಒಲ್ಪರ್ದು ಲಂಡನ್ ಹಿಡ್ದು ತೊಂದು ಬೈದಿನಿ ಎಂಕಲು ಜಾಲ ಅಡಿಪೇರಂದು ಯಾ ಅವ್ರು ಬಚ್ಚಿರಿ ಇಂತಿರಿಗೆ ಅಂಚ ನಲ್ಲ ಕುಲಪುತ್ರಿ ಹಾಂ ಓ ಎಂಕಲ್ನ ಯೂಟ್ಯೂಬು ಎಂಕಲ್ನ ಯೂಟ್ಯೂಬು
ಬನ್ನಿ ಮಾತೇರ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬನ್ನಿ ಬನ್ನಿ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ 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 ಮನ್ಪುಲೆ alla paadin alla lakkun chachi chachi ಅಂದ ಅವೇನ ಲಂಚೆನ ಅಗ್ಗಿದಾಗಿ ತಿನ್ಪುನ್ ಆಂಡಲ ವಾಕಲು ಒಂದು ಶಾರ್ಟ್ ವಿಡಿಯೋ ಇನ್ನಿತ ರಾತ್ರದ ಸ್ಪೆಷಲ್ ನೀರುಳ್ಳಿ ಟೊಮೆಟೊ ಬರೋ 3 ದಿತ್ತೀರು ದಾದೆ ಸ್ಪೆಷಲ್ ಉಂಟಲೇ ಹಾಂ ದಾದೆ ಸ್ಪೆಷಲ್ ಸೋಯಾ ಸುಕ್ಕ ನೇ ಸೋಯಾಬೀನ್ ಪೂರ ಹಿಂಗೆ ಒಂದು ಸೋಯಾಬೀನ್ ಇತ್ತೆ ಸೋಯಾಬೀನ್ ಇತ್ತ ಕಟ್ಟು ಮಂತೊಂದುಲ್ಲ ಸೋಯಾಬೀನ್ ಸೋಯಾ ಮಲ್ಲ ಮಲ್ಲ ಹಾಕೊಂಡು ಬೀತಾ ಇರೋಕ ఆయన కట్ట మంతిజిరో కింద టేస్ట్ లో కూర్చి బక్క నెక్స్ట్ రెడ్ ఎడుతుండ మల్దది ఇನ್ನು నెక్స్ట్ ಒಗ್ಗರಣೆ ಇದ್ದು ಟೊಮೆಟೊ ಎಲ್ಲ ನೀರುಳ್ಳಿ ಬೇಯಾರು ದೀಪ ಬಕ್ಕ ಐದು ಬಕ್ಕ ಐದು ಮಸಾಲೆ ಪೌಡ್ರ್ ಪಾಡ್ದು ಸೋಯಾನ ಪೂಂಟುದು ಐಕು ಪೂಂಟುಡು ಮಂಡ ಗೊತ್ತುಂಡದು పురించోడు పురించదు నేను నీరుని పురించదు ఇటు మసాలా పాడు అప్పగా బెచ్చండి ఆయన సోయా ఉంది బెచ్చండి మంచిగా ఇరికినుకున్నది తొలే మేరే మిస్టర్ పాండురంగ పంట మేరే అర్న సోయా స్పెషల్ మిగతా మే పూరా కటింగ్ మంత్ దీತೀರಿ ಒಂದು ಸೋಯಾದ ತೊಟ್ಟೆ ಬರೋದು ಹಾಕ್ಯಾರ ಸೋಯಾದ ಮಸಾಲೆ ಬರೋ ರೆಡಿ ಮಾಡ್ತಿದ್ದೀರ ಅವ್ರ ನನ್ನ ಸೀಕ್ರೆಟ್ ಮಸಾಲ ಇದು ಐಡಿಯಾ ಐಸ್ ಕ್ರೀಮ್ ತಪ್ಪಲ ಸೀಕ್ರೆಟ್ ಪನ್ಪೇರ ಇಂಕುಲ್ಲ ಸೀಕ್ರೆಟ್ ಇಂಜಿನ ಪಾಡು ಅಂದ್ರೆ ಊಲ ಇಂದು ಪನ್ ಪೂಜ ಪನ್ನೊಂದು ಇಂಕ್ಲಿಗೆ ಬಾರಿ ಡಿಮಾಂಡ್ ಕಮ್ಮಿ ಪ್ಲೇಟ್ಗೆ ಪ್ಲೇಟ್ ಬಜ್ಜಿ ಕಮ್ಮಿ 100 ರೂಪಾಯಿ ಓಡಿತೆ ನಾ ಕಾಂಟ್ಯಾಕ್ಟ್ ಮಾಡ್ಪ್ಲೆ ಮಿಸ್ಟರ್ ಪಾಂಡುರಂಗ ದೇವಾಡಿಗ ಮೇರೇನು ಎಂಗಲೇ ಯೂಟ್ಯೂಬ್ ಪಾಡುವ ಅರ್ನ ಕಾಂಟ್ಯಾಕ್ಟ್ ನಂಬರ್ ತಿರ್ತಿರಿ ಹಿಂಗೆ ಅದು ನಾಗ ಎಂಗ್ಲು ಬಕ್ಕ ಬರ್ಪ ಚೂರು ರೆಡಿ ಆಗಿ ಬಕ್ಕ ಪ್ಲೇ ಹಿಂಗೆಲ್ಲ ಫುಲ್ಲು ಬಯ್ಯಡೈತೆ ಭಜನೆ ಉಂಡು ಪೂರ ಕ್ಲೀನಿಂಗ್ ಆತುಂಡು ಪೂರ ರೆಡಿ ಆವಂದುಂಡು ದೇವರನಲ್ಪ ಪೂರ ಕ್ಲೀನ್ ಆದಾತುಂಡು ಮುಳ್ಳು ಅಜ್ಜಿನ ಕಾಲ ಪೂರ ಅರಿಕತೆ ಆವಂದುಂಡು ತಿಂಗಳು 8 ಗಂಟೆಗೆ ಭಜನೆ ಸ್ಟಾರ್ಟಿಗೆ ಮಿಸ್ಟರ್ ಯೂಟ್ಯೂಬ್ 8 ಗಂಟೆಗೆ ಭಜನೆ ಸ್ಟಾರ್ಟ್ ಏಲಾರೆ ನಿಮ್ಮೇರೆ ಮದ್ರಾಜ್ ದೇವಾಡಿಗೆರು ಭಜನೆಗೆ ಫುಲ್ ರೆಡಿ ಆದ ಬರೋದಿಲ್ಲೇರು ಹೆಂಗಲ್ಲ ಭಜನದ ಮೇಯ್ನ್ ಗಾಯಕಿ ದೇವರಿಗೆ ಬಳಸಿದಿನ ಪೊರಿ ಬಜ್ಜಿಲು ನೀವು ತಿನ್ಕೊಂಡ್ರಿ ಮಸ್ತ್ ಟೇಸ್ಟ್ ಉಂಟು ಸೂಪರ್ ಉಂಟು पर्पी स्टाइल तो लेके ना लगा
ಆಗ ದರ್ಪೇರನ್ನ ಪೂಜಿ ಪರ್ಪಿನ ಸ್ಟೈಲ್ ಸೊ ಬಯ್ಯದ ಭಜನೆ ರೆಡಿಯ ಒಂದು ಸೊ ಅಂಚನೆ ದೇವರನ ಭಜನೆ ಅವೊಂದುಂಡು ಐತೊಟ್ಟಿಗೆ ದೈವ ದೇವರಿಗೆ ಅಗೇಲ್ ಪಾಡುನ ಇಂದೆಲ್ಲ ಉಂಡದೆ ಐತಲ್ಲ ಬೇಲೆ ಅವನುಂಡು ಸೊ ಅಗೇಲ್ ಪಂಡ ಎಂಕನ ಇಲ್ಲಡ್ ಮುಲ್ಪ ನಾನ್ ವೆಜ್ ಅಗೇಲತ್ತು ಸೊ ವೆಜ್ ತರಕಾರಿದನೆ ಅಗೇಲಿ ಸೊ ಕರ್ಕುಂಬುಡದ ಕಜಪುದ ಅಗೇಲಿ ರೊಟ್ಟಿ ಪೂರ ಅಂಚ ಸೊ ದೇವಿನ ಒಂದು ಆರಾಧನೆ ಎಲ್ಲ ಮನ್ಪೋದೆ ಪಂಚಾದ ನಟಿ ನಾನ್ ವೆಜ್ ಎಂಕ್ಲು ಯೂಸ್ ಮನ್ಪುಜ ಸೊ ಪೂರಿ ಬಜಿಲ್ಲ ಬಕ ಕರ್ಕುಂಬುಡದವನು ಸಂಚ ಸೊ ಅಂಚ ಕೋರಿದ ಕಚಿಪ್ ಮತ್ತು ಬಲೆ ಸರಿ ಇಜ್ಜಿ ತರಕಾರಿ ಇಡಿ ಮನ್ಪುನ ದೇವರನ ಪೂಜೆ ಎಲ್ಲ ಬಯ್ಯದ ಶುಕ್ರವಾರದ ಒಂದುಂಡು ಅಂಚೆನೆ ಅಗೆಲ್ದ ಪೂಜೆ ಎಲ್ಲ ಉಂಡು इतने नाम मैं कर दिन चला पाते रोटी ಆಂಡ್ ಪೂರ ಅಗೇಲ್ ಪೂರ ಆಡು ಎಂಕ್ಲು ಒಣಸ್ ಮಂತೊಂದುಲ್ಲ ಒಲೆ ಅಮ್ಮ ಉಣ್ಪಿನ ಕೋರಿ ಬಾರ್ದಿಯರ ಇನ್ನೊಂದುಲ್ಲೇರು ಅವು ಎಂಕಲ್ ಅವ್ರು ಪೊಂಜಿ ಒಂದು ರೊಟ್ಟಿ ಉಂಡು ಎಂಕಲ್ ಪಡ್ತೀನಿ ಪೈ ತೊಂದರೆ ಒಂದು ಇಡೀ ರೊಟ್ಟಿ ದೀಪಾದ ಆನೆಲ್ಲ ಒಣಸು ഒന്നുമില്ല ആണ് ഇടയ്ക്ക് ಎಂಕಲ್ನ ಲಾಗ್ ಎಂಡ್ ಅಂಚನೆ ಈ ವಿಡಿಯೋ ಇಷ್ಟನ ಲೈಕ್ ಮನ್ಪುಲೆ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪಂದೆ ವಿಡಿಯೋ ತೊಗೊಂದುಲ್ಲರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಟೇಕ್ ಕೇರ್ ಬೈ